ಮುರಣಿ ಬಾರಿ ಒಂಜಿ ಮಲ್ಲ ಸುದ್ದಿ ಕೆಂಡ ಹೊರ ಕೆನ್ನಗೊರ ಆಘಾತ ಅಂಡ್ ಮಹೇಶ್ ಶೆಟ್ಟರ್ ತಿಮ್ಮರೊಡಿ ಪಾಪ ಹಿರಿ ಜೀವ ಸುಮಾರು 16 ವರ್ಷ ಈ ಒಂಜಿ ಈ ಬಾಲೆಗೆ ನ್ಯಾಯ ತಿಕ್ಕೊಡು ಪಣ್ಣದು ಇಲ್ಲ ದಕ್ಲೇನು ಒಟ್ಟು ಮಲ್ತೊಂದು ಊರು ದಕ್ಲೇನು ಒಟ್ಟು ಮಲ್ತೊಂದು ತನ್ನ ಬೇಲೇನು ಬಿಡ್ದು ಕಾರಗ ಚಪ್ಪಲಿ ಸಮೇತ ಪಾಡಂದೆ ಅವ್ರನ್ನ ಜೀವಮಾನ ಅರ್ಧ ಭಾಷೆ ತರೆತ್ತದು ಬಿಡ್ತೀರು ಅರೆ ಗೊಂಜಿ ಮುರಣಿ ಆರೋಪ ಬತ್ತಂದ್ರೆ ಬೇನೊಂಜಿ ಮಾಧ್ಯಮ ಎಲ್ಲತ್ತೀಯ ಒರಿ ಪುಣ್ಯ ಅತ್ಪೆ ಭಾಸ್ಕರ್ ನಾಯ್ಕರು ಬಹುಶಃ ಅರ್ನಪುದರ ಪಂಡಲ ನಿರ್ಬಂಧ ಉಂಡದ ಅದನ್ನ ಗೊತ್ತು ಜಿಂಕ್ ಭಾಸ್ಕರ್ ನಾಯ್ಕರಿಂದ ಆರ್ಲವಲ್ಲ ಕೋರ್ಟ್ ಬೋದು ಎನ್ನಪುದರ್ಲ ಪಂಡ್ರವಲ್ಲಿಂದು ಪಂಡ್ರಲ್ಲ ಯಾರು ಬಹುಶಃ ಒಂಜಾತು ಕೇಸನಿ ಎನ್ನ ಮಿತಿ ಅನ್ನ ಪಾಡೊಂದ ಈ ಭಾಸ್ಕರ ನಾಯ್ಕನ ಕೇಸ್ ಅತ್ತನಿಂಚಿನ ಕಾಮಾಂದ್ಯರ್ನ ಕೇಸ್ ಎಂಕಲೆಕ್ಕೋಗಿಜ್ಜಿ ಇಂಚಿನ 1000 ಕೇಸನ್ನು ಎದುರು ಸಾವಿನಂತ ಶಕ್ತಿ ಶ್ರೀನಿವಾಸ್ ಬಿಜಾರಗುಂಡು ಭಾಸ್ಕರ ನಾಯ್ಕರ ಈ ರೋಂಜಿ ಮಾಧ್ಯಮ ಮನೊಂಜಿ ಹೇಳಿಕೆಯನ್ನು ಕೊರಿಯರು ನಮ್ಮ ಪತ್ರಿಕಾ ಮಾಧ್ಯಮ ಮಿತ್ರರನ್ನ ಕ್ಲರಡ ಕೇನುವೇರು ಏರಿರೆಗೆ ಹಾಕಿರು ತಿಮರೋಡಿ ಹಾಕನಗ ಇರು ದಾದ ಪಂಡೆರು ಎಂದು ಕೇನುವೇರು ಅಪಗ ಆರೊಂಜಿ ಶಬ್ದನು ಉಚ್ಚಾರ ಮಲ್ಪೇರು ದಯಮಲ್ತದು ಏರ್ಲ ತಪ್ಪಾದು ತೆರಿಯೋನಚ್ಚಿ ಅವೇ ಸಮುದಾಯಡು ಯಾನ್ಲ ಪುಟ್ಟಿನೇ ಎಂಕ ಜಾತಿ ಪಂಡ್ರೆ ನಾಚಿಕೆ ಎಜ್ಜಿ ಸಾರ್ವಜನಿಕ ಸರಾಸಕಟವಾದಿ ಅನ್ ಪನ್ಪಿನೇ ಆರೊಂಜಿ ಪಾತೆರ ಬಂಡೇರು ಮನ್ಸರೆಗೆ ಪುಟ್ಟಿನೇ ಪಂಡದು ಹಾಕೇರು ಎಂದು ಸಾರ್ವತ್ರಿಕವಾದ ಪನ್ಪೆ ಯಾನ್ಲ ಮನ್ಸ ಜನಾಂಗದವರಿ ಪ್ರತಿನಿಧಿ ಯಾನ್ಲವರಿ ಮನ್ಸೆ ಎಂಕ ನಾಚಿಕೆ ಆಪಜಿ ಬನ್ನಿಯರ ಮನ್ಸರೆಗೆ ಪುಟ್ಟಿನಾಯ ಪಂಡದು ಹಾಕೇರು ಎಂದು ಭಾಸ್ಕರ ನಾಯ್ಕರ ಇರು ನಿಜವಾದ ಮನ್ಸರಿಗೆ ಪುಟ್ಟದಾರ ಇರಡೆ ಎನ್ನ ಒಂಜಿ ಪ್ರಶ್ನೆ ಇರು ಮನ್ಸರಿಗೆ ಪುಟ್ಟದಾರ ಅಲ್ತರದ ಬಕ್ಕ ಆ ಮಾಹಿತಿ ಮಾಜಿದು ಪೋಂಡು ಒಂದು ಹಾಸ್ಪಿಟಲ್ ದಾರಡ ಪತ್ರಿಕಾ ಮಾಧ್ಯಮದ ಮಲ್ತಿನಂಚಿನ ಚಿಕ್ ಚಾಟ್ ಅಲ್ತರದ ಬಕ್ಕ ಅವು ಆ ಮಾಜಿದು ಪೋಂಡು ಪಿರವನ್ನಿ ಹೇಳಿಕೆ ಶುರುವಾಂಡು